ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 10/9/25. ಒಳ್ಪದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕ್ಲೆ ವಾ ಬಾಬಾ ನಿಕ್ಲೇನು ವಜ್ರ ಸಮಾನ ಅದು ಮಲ್ಪೆರೋ ಅರಡ ಏ ಪೊಗ್ಲ ಸಂಶಯ ಬರಬಲ್ಲಿ ಸಂಶಯ ಬುದ್ಧಿದಕ್ಲಾಪನವು ಪಂಡ ನಿಕ್ಲೆಗ್ ನಷ್ಟ ಮಲ್ತೊನ್ನವು. ಪ್ರಶ್ನೆ: ಮನುಷ್ಯರೆಡ್ತು ದೇವತೆ ಅಪ್ಪನ ವಿದ್ಯೆಡು ಉತ್ತೀರ್ಣಪನ ಮುಖ್ಯ ಆಧಾರದಾದ? ಉತ್ತರ: ನಿಶ್ಚಯ. ನಿಶ್ಚಯ ಬುದ್ಧಿದಾಖಲಾತ್ಮನ ಸಾಹಸ ಬೋಡು ಮಾಯೆ ಈ ಸಾಹಸನು ತುಂಡು ಮಲ್ಕೊಂಡು ಸಂಶಯ ಬುದ್ಧಿಯಾದ ಮಲ್ತು ಬಿಟ್ಕೊಂಡು ನಡತೊಂದು ನಡತೊಂದು ಒಂಜಿ ವೇಳೆ ವಿದ್ಯೆ ಡಂಚನೆ ಓದವನಂಚಿನ ಪರಮ ಶಿಕ್ಷಕಡ ಸಂಶಯ ಬತ್ತನ್ನು ಬಂದಿತ್ತಂಡ ಅಕ್ಲೆಗಕ್ಕಲು ಅಂಚನೆ ಬೇತಕ್ಲೆಗ್ಲ ಮಸ್ತ್ ನಷ್ಟ ಮಲ್ತುಂಡು. ಗೀತೆ. ಈರು ಪ್ರೀತಿದ ಸಾಗರಾದುಲ್ಲರು. ಓಂ ಶಾಂತಿ. ಆತ್ಮಿಕ ಜೋಕುಲ ಪ್ರತಿ ಶಿವಬಾಬಾ ತೇಪಾಂದುಲ್ಲೇರು ನಿಕುಲು ಈರು ಪ್ರೀತಿದ ಸಾಗರ ಅದುಲ್ಲೇರು ಬಂದ ನಿಕುಲು ಜೋಕುಲು ಬಾಬನ ಮಹಿಮೆ ಮಲ್ತಿದರು. ಅರೆಗೆ ಜ್ಞಾನ ಸಾಗರ ಬಂದಲ ಪನೋಡಾಪುಂಡು ಏಪ ಜ್ಞಾನ ಸಾಗರ ಒರಿಯೇ ಐದವರ ಒರಿನಕ್ ಅಜ್ಞಾನ ಬಂದ ಪನೋಡಾಪುಂಡು. ದಯಪಂಡ ಜ್ಞಾನ ಬೊಕ್ಕ ಅಜ್ಞಾನದ ಗೊಬ್ಬು ಅದುಂಡು. ಜ್ಞಾನ ಉಪ್ಪುನನೆ ಪರಮಪಿತ ಪರಮಾತ್ಮನ ಕೈತಲು ಈ ಜ್ಞಾನರ್ದು ಹೊಸ ಪ್ರಪಂಚದ ಸ್ಥಾಪನೆ ಆಪುಂಡು. ಪಂಡ ಬಾಬಾ ಹೊಸ ಪ್ರಪಂಚನು ರಚನೆ ಮಲ್ಪಿರು ಬಂದತ್ತು ಪ್ರಪಂಚ ಅಂತೂ ಅವಿನಾಶಿಯಾದ ಇತ್ತೇ ಉಂಡು. ಕೇವಲ ಪರತ್ತು ಪ್ರಪಂಚನು ಪರಿವರ್ತನೆ ಮಲ್ತದು ಹೊಸತಾದು ಮಲ್ಪಿರು ಪ್ರಳಯವಾದ ಬುಡುಪುಜಿ ಇಡೀ ಪ್ರಪಂಚ ಏಪಲ ವಿನಾಶ ಆದ ಪೂಜೆ ಪರತದವು ಪರಿವರ್ತನೆಯಾದ ಹೊಸತಾಪುಂಡು. ಬಾಬಾ ತೆರಿಪೋಯರಿಂದು ಪರತು ಇಲ್ಲ ಅದುಂಡು. ಒಯ್ಟ್ ನಿಕ್ಲು ಕುಲ್ದರು ಎಂಕುಲಿತ್ತ ಎಂಕಲ್ನ ಪೊಸ ಇಲ್ಲಗ ಪೋಪ ಬಂದು ನಿಕ್ಲೆ ತೀರಿದುಂಡು. ಎಂಚ ಪರತು ದೆಹಲಿ ಉಂಡು ಇತ್ತೆ ಪರತು ದೆಹಲಿ ಬದಲಾದ ಪೊಸತಾಪುಂಡು. ಎಂಚ ಪೊಸತಾಪುಂಡು ಸುರುಕು ಐಟುಪ್ಪು ನಕಲು ಯೋಗ್ಯವಡು. ಹೊಸ ಪ್ರಪಂಚಡು ಸರ್ವಗುಣ ಸಂಪನ್ನರುಪ್ಪರು. ನಿಕುಲು ಚೋಕ್ಲಿಗ್ ಈ ಲಕ್ಷಲ ಉಂಡು. ಪಾಠಶಾಲೆಡು ಏಪಲ ಗುರಿ ಧ್ಯೇಯ ಒಪ್ಪುನತ್ತೆ. ಓದು ನಕ್ಲೆಗ್ ಗೊತ್ತುಪ್ಪುಂಡು ಯಾನ್ ಸರ್ಜನ್ ಆದುಲ್ಲೆ ಬ್ಯಾರಿಸ್ಟರ್ ಆದುಲ್ಲೆ ಬಂದು ನಿಕುಲು ಮುಲ್ಪ ತೆರಿಯೊಂದರು ಎಂಕುಲು ಮನುಷ್ಯರದು ದೇವತೆಯರ ಬೈದ. ಪಾಠಶಾಲೆಡು ಗುರಿ ಧ್ಯೇಯ ಇಜ್ಜಂದೆ ಕುಲ್ಯರೆ ಸಾಧ್ಯ ಇಜ್ಜಿ. ಅಂಡ ಇನ್ನು ಇಂಚಿನ ಅದ್ಭುತ ಪಾಠಶಾಲೆ ಅದುಂಡು. ಮುಲ್ಪ ಗುರಿ ಧ್ಯೇಯನು ತೆರಿಯೊಂದಂಡಲ ಓದೊಂದಿತ್ತಂಡಲ ಸಹ ಕೂಡ ಆ ವಿದ್ಯೆಯನ್ನು ಬರೆದು ಉಡ್ಪೇರು. ಇಂದು ತಪ್ಪು ವಿದ್ಯೆಯಾದುಂಡು. ನೆಟ್ ಗುರಿ ಧ್ಯೇಯ ಬಂದು ತೆರಿವೇರು. ಆಂಡ ಈ ರೀತಿ ಏಪಲಾಯರೆ ಸಾಧ್ಯ ಇಜ್ಜಿ. ಓದವನಕ್ಲೆಡನೆ ಸಂಶಯ ಬತ್ತು ಬಿಟ್ಕೊಂಡು ಆ ಲೌಕಿಕ ವಿದ್ಯೆಡು ಒಂಜಿ ವೇಳೆ ಓದೆರೆ ಆಯ್ಜಿ ಅತ್ತಂಡ ಕಾಸಿಜ್ಜಿ ಅತ್ತನ ಸಾಹಸ ಇಜ್ಜಿ ಪಂದಿತ್ತಂಡ ಓದು ನಾನು ಬಿಡ್ದು ಬಿಡ್ತೇರು. ಆಂಡ ಈ ಬ್ಯಾರಿಸ್ಟರ್ ಜ್ಞಾನನೇ ತಪ್ಪಾದುಂಡು. ಓದವನಕುಲು ಸರಿ ಇಜ್ಜಿ ಪಂದಿ ಪನ್ಪುಚೇರು. ಮುಲ್ಪಾಂಡಲ ಮನುಷ್ಯರನ ಬುದ್ಧಿ ವಿಚಿತ್ರವಾದುಂಡು. ಒಂಜಿ ವೇಳೆ ಆ ವಿದ್ಯೆಡು ಸಂಶಯ ಬತ್ತನು ಪಂದಿತ್ತಂಡ ಈ ವಿದ್ಯೆ ಸರಿ ಇಜ್ಜಿ ಭಗವಂತೆ ಓದವನನೇ ಇಜ್ಜಿ ರಾಜ್ಯ ಪದವಿ ಇಂಚಿನ ದಾಲ ತಿಕ್ಕುಜಿ ಇನ್ನು ಮಾತಲ ಸುಳ್ಳು ಬಂದು ಪಡೆದು ಬಿಡ್ತೀರು. ಇಂಚ ಮಸ್ತ್ ಜೋಕುಲು ಓದೊಂದು ಓದೊಂದು ಬುಡ್ದು ಬಿಡ್ತೀರು. ಎಂಕ್ಲೆ ಭಗವಂತನೇ ಓದವಿರು ಆಯ್ನದವರ ಇಂಕ್ಲು ಮನುಷ್ಯರದ್ದು ದೇವತೆಯಪ್ಪ ಬಂದು ನಿಕುಲು ಪಣಂದುಲ್ಲರು. ಬೊಕ್ಕದಾದ ಅಂಡು ಬಂದು ಎರಾಂಡಲಕೇನು ಅಪಗ ಇಜ್ಜಿಜ್ಜ ಮಾತಲ ಸುಳ್ಳು ಆ ಗುರಿ ದೇಲ ಎಂಕ್ಲೆಗ್ ಅರ್ಥ ಪೂಜೆ ಬಂದು ಪನ್ಪೇರು. ಕೆಲವರು ಏರು ನಿಶ್ಚಯ ಹಿಡಿದು ಓದೊಂದುಲ್ಲೇರೋ ಅಕುಲ ಸಹ ಸಂಶಯ ಬರ್ಪಣ ಕಾರಣ ಬುಡ್ದು ಬಿಟ್ಟುದೇರು. ನಿಶ್ಚಯ ಎಂಚಾಂಡು ಬೊಕ್ಕ ಸಂಶಯ ಬುದ್ಧಿದಕ್ಲಾದ ಏರು ಮಲ್ತೇರು. ಒಂಚಿ ವೇಳೆ ಮಕ್ಕಳು ಓದಿದ್ದೆರಡ ಮಸ್ತು ಶ್ರೇಷ್ಠ ಪದವಿಯನ್ನು ಪಡೆಯುತ್ತೇರು ಬಂದು ನಿಕುಲು ಪನ್ಪರು. ಮಸ್ತ್ ಓದೊಂದು ಉಪ್ಪೇರು ಬ್ಯಾರಿಸ್ಟರ್ ಓದೊಂದು ಓದೊಂದು ಅರ್ಧೊಡೆ ಬುಡ್ದು ಬಿಡ್ಪೇರು. ಒರಿನಕ್ಲು ಓದುದು ಬ್ಯಾರಿಸ್ಟರ್ ಆದ ಬಿಡ್ಪೇರು. ಕೆಲವರು ಓದುದು ಉತ್ತೀರ್ಣ ಆಪೇರು, ಕೆಲವರು ಅನುತ್ತೀರ್ಣ ಆಪೇರು. ಇಂಚಿನಕ್ಲು ಏರಾಂಡಲ ಕಡಿಮೆ ಪದವಿಯನ್ನು ಪಡೆಪೇರು. ಇಂದು ಸಹ ಮಸ್ತ್ ಮಲ್ಲ ಪರೀಕ್ಷೆಯಾದೊಂದಿಟ್ಟು ಮಸ್ತ್ ಸಾಹಸ ಬೋಡು ಸುರುಕಾದ ನಿಶ್ಚಯ ಬುದ್ಧಿ ಸಾಹಸ ಒಪ್ಪಡು. ಮಾಯ ಅಂತೂ ಇತ್ತೆತ್ತ ನಿಶ್ಚಯ ಇತ್ತೆತ್ತೆ ಸಂಶಯ ಬುದ್ಧಿ ದಾಖಲಾದ ಮಲ್ತು ಬಿಡ್ಪುನು. ಓದಿಯರ ಮಸ್ತ್ ಜನ ಬರ್ಪಿರಾಂಡ ಕೆಲವರು ಮಂದ ಬುದ್ಧಿ ದಾಖಲು ಒಪ್ಪೇರು, ನಂಬರ್ ವಾರು ಉತ್ತೀರ್ಣ ಆಪೇರು. ಪತ್ರಿಕೆಡ್ಲ ಅಕಲ್ನ ಪಟ್ಟಿ ಬರ್ಪುಂಡು. ಮುಲ್ಪಲು ಸಹ ಅಂಚೆನೆ ಓದರೆ ಮಸ್ತ್ ಜನ ಬರ್ಪೇರು. ಕೆಲವರು ಬುದ್ಧಿವಂತ ಆದುಲ್ಲೇರು, ಕೆಲವರು ಮಂದ ಬುದ್ಧಿ ದಾಖಲುಲ್ಲೇರು. ಮಂದ ಬುದ್ಧಿ ದಾಖಲ ಒಂದು ಆ ಒಂದು ಕೂಡ ಓ ಆಂಡಲೊಂಜಿ ಸಂಶಯ ಬತ್ತದು ವಿದ್ಯೆನೆ ಬುಡ್ದು ಬಿಡ್ಪೇರು. ಬೇತೆಕ್ಲೆಗ್ಲ ನಷ್ಟ ಉಂಡು ಮಲ್ತು ಬಿಡ್ಪೇರು. ಸಂಶಯ ಬುದ್ಧಿ ವಿನಶಂತಿ ಬಂದು ಪನ್ನೊಡಾಪುಂಡು. ಅಂಚಿನಕ್ಲು ಶ್ರೇಷ್ಠ ಪದವಿಯನ್ನು ಪಡೆಯಲು ಸಾಧ್ಯ ಇಚ್ಛೆ. ನಿಶ್ಚಯಲ ಉಂಡು ಅಂಡ ಪೂರ್ಣ ರೀತಿಡು ಓದಿಜಿ ಬಂದಿತ್ತಂಡ ತೇರ್ಗಡೆ ಆಪೇರು. ದೇಪಂಡ ಬುದ್ಧಿ ಪ್ರಯೋಜನಕ್ಕೂ ಬರಪುಜಿ, ಧಾರಣೆ ಆಪುಜಿ. ಯಾನ್ ಆತ್ಮ ಅದುಲ್ಲೆ ಪನ್ಪುನೇನೆ ಮರೆತು ಪೋಪೇರು. ಬಾಬಾ ಪನ್ಪೇರು ಯಾನ್ ನಿಕ್ಲು ಆತ್ಮದ ಪರಮಪಿತ ಅದುಲ್ಲೆ. ಬಾಬಾ ಬದಿದೇರು ಬಂದು ಜೋಕುಲು ತೆರಿಯೊಂದೇರು. ಎರೆಗಾಂಡಲ ಮಸ್ತ್ ವಿಘ್ನಲ್ ಬತ್ತಂಡ ಅಕ್ಲೆಗ್ ಸಂಶಯ ಬತ್ತದು ಬಿಟ್ಕೊಂಡು ಎಂಕ್ಲೆಗ್ ಇಂಚಿನ ಬ್ರಾಹ್ಮಣಿಯನೊಟ್ಟಿಗೆ ನಿಶ್ಚಯ ಇಜ್ಜಿ ಬಂದು ಪಂಡ್ದು ಬಿಡ್ಪೇರು. ಅರೆ ಬ್ರಾಹ್ಮಣಿ ಎಂಚ ಅಂದಲ ಉಪ್ಪಾಡು ನಿಕ್ಲು ಓದೊಡತ್ತೆ. ಶಿಕ್ಷಕರು ಎಡ್ಡೆ ಓದಿಜಿ ಬಂದಿತ್ತಂಡ ಮೊಕ್ಲೇನು ಓದುದವರ ಬುಡ್ಪಗ ಬಂದು ಯೋಚನೆ ಮಲ್ಪೇರು. ಅನ್ನ ನಿಕುಲಂತೂ ಓದೊಡತ್ತೆ. ಈ ವಿದ್ಯೆ ತಯಾರಾದುಂಡು ಓದವನಾರು ಆ ಪರಮ ಶಿಕ್ಷಕ ಅದುಲ್ಲೇರು. ಬ್ರಾಹ್ಮಣಿಯರ್ಲ ಸಹ ಬಾಬನ ಜ್ಞಾನವನ್ನು ತೆರಿಪೇರಂದಿತ್ತಂಡ ಗಮನ ಮಾತಲ ವಿದ್ಯೆದ ಮಿತ್ತೊಪ್ಪೊಡತ್ತೆ. ವಿದ್ಯೆನು ಓದಂದೆ ಪರೀಕ್ಷೆಡು ತೇರ್ಗಡೆ ಬರೆಯರೆ ಸಾಧ್ಯ ಇಚ್ಛೆ ಅಂಡ ಬಾಬನೊಟ್ಟಿಗೆ ನಿಶ್ಚಯನೆ ತುಂಡಾದ ಬುಡುಪನು ಬಂದಿತ್ತಂಡ ಕೂಡ ಉದ್ಯನೆ ಬುಡ್ದು ಬಿಡಬೇರು. ಓದೊಂದು ಓದೊಂದು ಬೆರೆರ್ದು ಈ ಪದವಿ ತಿಕ್ಕುನೋ ಇಜ್ಜೋ ಬಂದು ಶಿಕ್ಷಕರ ಸಂಶಯ ಬತ್ತು ವಿದ್ಯೆನು ಬುಡ್ದು ಬಿಡ್ಪೇರು. ಬೇತೆಕ್ಲನ್ನೆಲ್ಲ ಹಾಲು ಮಲ್ತು ಬಿಡ್ಪೇರು. ನಿಂದನೆ ಮಲ್ಪುನೇರ್ದವರ ನಲ್ಲ ನಷ್ಟ ಉಂಡು ಮಲ್ಪೇರು. ಒಂಜಿ ವೇಳೆ ಒವ್ವೆ ಪಾಪ ಕೃತ್ಯ ಮಲ್ತರ್ಡ ಐಕ್ 100 ಪಟ್ಟು ಶಿಕ್ಷೆ ಆಪುನು. ಮಸ್ತ್ ಜನನು ಹಾಲು ಮಲ್ತದು ಓರಿ ನಿಮಿತ್ತ ಅದುಪ್ಪೇರು. ಪಂಡ ಮಸ್ತ್ ಜನನು ಹಾಲು ಮಲ್ಪೆರೆ ಓರಿ ನಿಮಿತ್ತ ಅದುಪ್ಪೇರು. ಆಯ್ನೆರ್ದವರ ಏತು ಪುಣ್ಯಾತ್ಮ ಅದುಪ್ಪೇರೋ ಆತೆ ಕೂಡ ಪಾಪಾತ್ಮ ಅದು ಬಿಡುಪೇರು. ಈ ವಿದ್ಯೆರ್ದೆ ಪುಣ್ಯಾತ್ಮ ಪರುಬಕ ಪುಣ್ಯಾತ್ಮ ಅದು ಮಲ್ಪನಾರು ಓರಿ ಬಾಬಾ ಅದುಲ್ಲೇರು. ಒಂಜಿ ವೇಳೆ ಎರಾಂಡಲ ಓದಿಜಿ ಪಂದಿತ್ತನ ಅವಶ್ಯವಾದ ಇಂಚಿನೋ ವಿಕಾರ ಉಂಡು ಪಂದರ್ಥ. ಆಯ್ನೆರ್ದವರ ಎಂಕಲ್ನ ಅದೃಷ್ಟನ ಇಂಚೊಂಡು ಎಂಕುಲು ಇಂಚಿನ ಮಲ್ಪುನಿ ಬಂದು ಪನ್ಪೇರು. ಹೃದಯ ವಿದೀರ್ಣಾಪೇರು. ಇಂದೆರ್ದು ಏರು ಮುಲ್ಪ ಬತ್ತದು ಮರುಜೀವಿ ಅದುಪ್ಪೇರು. ಅಕ್ಲು ಕೂಡ ರಾವಣ ರಾಜ್ಯೋಡು ಪೋದು ಮರುಜೀವಿ ಆಪೇರು. ಜೀವನನು ವಜ್ರ ಸಮಾನ ಮಲ್ತೊಂಡ್ರೆ ಸಾಧ್ಯ ಇಜ್ಜಿ. ಎಂಚ ಮನುಷ್ಯರಿಗೆ ಹೃದಯಘಾತ ಅಂಡ ಪೋದು ನನಜಿ ಜನ್ಮನು ದೇತೊನೀರು. ಅಂಚೆನೆ ಮುಲ್ಪ ಹೃದಯಘಾತ ಅಂಡ ಅಸುರಿ ಸಂಪ್ರದಾಯಕ್ಕೂ ಬಿದೆದು ಹೋಗಿರು. ಇನ್ನು ಮರುಜೀವ ಜನ್ಮ ಆದೊಂದು ಹೊಸ ಪ್ರಪಂಚಕ್ಕೂ ಪೋಪುನೆರ್ದವರ ಬಾಬಾ ಸಮಾನ ಆಪೇರು. ಆತ್ಮಲೆ ಪೋಪೆರತ್ತೆ. ಎಂಕ್ಲ ಆತ್ಮಲು ಈ ಶರೀರದ ಪರಿವಿನ ಬುಡ್ಪ ಬಂದು ಮೊಕಲು ದೇಹಿ ಅಭಿಮಾನಿ ಬಂದು ಬಂದ್ಪೇರು. ಎಂಕುಲೆ ಬೇತೆ ಶರೀರನೆ ಬೇತೆ ಯಾದುಂಡು. ಒಂಜಿ ಶರೀರನ ಬಡ್ದು ನನಂಜಿನ ತೊಂದರಡ ಆ ಬೇತೆ ವಸ್ತು ಅಂಡತ್ತೆ. ನಿಕುಲು ಇತ್ತೆ ತೆರಿ ಒಂದರೆ ಎಂಕುಲ ಆತ್ಮಲು ಶ್ರೀಮತ ಲೆಕ್ಕ ಸ್ವರ್ಗದ ಸ್ಥಾಪನೆ ಮಲ್ತಂದುಲ್ಲ. ಮುಲ್ಪ ಮನುಷ್ಯರಿಗೆ ದೇವತೆ ಅಪನ ಕಲಿನ ಕಲ್ಪವಡಾಪುಂಡು. ಇದೆಲ್ಲ ಸಹ ಜೋಕುಲೆ ತೆರಿಪದೆ ಬೊಕ್ಕ ಓಲ ಸತ್ಸಂಗಜ್ಜಿ ಸತ್ಯ ಬಂದು ಓರಿ ಪರಮಾತ್ಮಗೆ ಪನಡಾಪುಂಡು. ಆರ್ನ ಪುದರು ಶಿವ ಪಂಡಾದುಂಡು. ಆರೇ ಸತ್ಯಯುಗತ ಸ್ಥಾಪನೆ ಮಲ್ಪೇರು. ಕಲಿಯುಗತ ಆಯಸ್ಸು ಖಂಡಿತವಾದಲ ಪೂರ್ತಿ ಅವಡಾಪುಂಡು. ಇಡೀ ಪ್ರಪಂಚದ ಚಕ್ರ ಎಂಚ ತಿರುಗುಂಡು ಪನ್ಪುನೆವು ಗೋಳದ ಚಿತ್ರ ಸ್ಪಷ್ಟವಾದ ದೇವತೆಲು ಸಂಗಮೆಗೊಟ್ಟು ಬಾಬನ ಜೋಕುಲಾದುಲ್ಲರು. ಬಾಬನ ಬುಡಿ ಎರಡು ಬಕ್ಕ ಕಲಿಯುಗಕ್ಕೂ ಬಿದರ್ದು ಬೋಪರು. ಬ್ರಾಹ್ಮಣ ತನ್ನೋಡು ಸಂಶಯ ಬತ್ತು ಬುಂಡ ಕೂಡ ಶೂದ್ರ ತನ್ನೊಟ್ಟು ಶೂದ್ರ ಮನೆ ತನ್ನೊಟ್ಟು ಪೋದು ಬುಡ್ಪರು ಕೂಡ ದೇವತೆಯರ ಸಾಧ್ಯ ಇಚ್ಚಿ. ಬಾಬೈನೇನು ತೆರಿಪಾರು ಎಂಚ ಇತ್ತೆ ಸ್ವರ್ಗದ ಸ್ಥಾಪನೆ ತಲಹದಿ ಪಾಡುಂಡು. ತಲಪಾಯದ ಸಮಾರಂಭ ಬೊಕ್ಕ ಉದ್ಘಾಟನಾ ಸಮಾರಂಭ ಲಾಪುಂಡು. ಅಂಡ ಮುಲ್ಪಂತು ಗುಪ್ತವಾದುಂಡು. ಇಂದೆನ್ನಿಕುಲು ತೆರಿ ಬಂದರು ಎಂಕ್ಲು ಸ್ವರ್ಗಗಾದು ತಯಾರ ಒಂದುಲ್ಲ. ಕೂಡ ನರಕದ ಪುದರ್ಲ ಒಪ್ಪುಜಿ ಓಡೆ ಮುಟ್ಟಗ್ ಜೀವನ ಉಪ್ಪುಡಾಪುಂಡು. ಅಂತ್ಯ ಮುಟ್ಟಗ್ಲೆ ವಿದ್ಯೆನು ಅವಶ್ಯವಾದ ಓದೋಡಾಪುಂಡು. ಪತಿತ ಪಾವನ ಬಾಬಾ ಉರಿಯಾದುಲ್ಲೇರು ಏರು ಪಾವನಾದ ಮಲ್ಪೇರು. ಇತಿನಿಕುಲು ಜೋಕುಲು ತೆರಿವಂದರು ಇಂದು ಸಂಗಮಿಕವಾದುಂಡು. ಏಪ ಬಾಬಾ ಪಾವನಾದ ಮಲ್ಪೆರೆ ಬರ್ಪೇರು ನೆಲ್ಲ ಬರೆಯೋಡಾಪಿ. ಪುರುಷೋತ್ತಮ ಸಂಗಮ ಕೊಟ್ಟು ಮನುಷ್ಯರು ನರದು ನಾರಾಯಣ ಪೇರು ಇಂದೆಲ್ಲ ಸಹ ಬರೆತಂಡು. ಇಂದು ನಿಕಲ ಈಶ್ವರ್ಯ ಜನ್ಮಸಿದ್ಧ ಅಧಿಕಾರವಾದುಂಡು. ಇತ್ತೆ ಬಾಬಾ ನಿಕಲಿಗೆ ದಿವ್ಯ ದೃಷ್ಟಿನ ಕೊರ್ಪೇರು. ಇತ್ತೆ ಎಂಕಲ್ ನಾವು 84 ಜನ್ಮದ ಚಕ್ರ ಪೂರ್ಣ ಒಂದುಂಡು ಬಂದ ಆತ್ಮಗೂ ಅರ್ಥ ಆದುಂಡು. ಬಾಬಲ ಆತ್ಮಲಿಗೆ ತೆರಿಪದು ಕೊಡ್ಪೇರು. ಆತ್ಮನೇ ಓದುಂಡು ಭಲೆ ದೇಹಾಭಿಮಾನ ಪದೇ ಪದೇ ಬತ್ತು ಕೊಡ್ಪುಂಡು. ದೇಪಂಡ ಅರ್ಧಕಲ್ಪ ದೇಹಾಭಿಮಾನತ್ತೆ ಆಯ್ನೆರ್ದವರ ಆತ್ಮಾಭಿಮಾನಿ ಅಪನೆಟ್ಟು ಸಮಯ ಪತ್ತುಂಡು. ಬಾಬಾ ಕುಲ್ತೇರು ಸಮಯಲ ತಿಕ್ಕದುಂಡು. ಭಲೆ ಬ್ರಹ್ಮನಾಯಸು 100 ವರ್ಷలు ಬಂದು ಪನ್ಪೇರು. ಆತನ ಕಡಿಮೆ ಲಪ್ಪು ತಿರಿವನ್ಲೆ ಬ್ರಾಹ್ಮಣೆ ಪಿದರ್ದು ಪೋಯರ್ಡ ಸ್ಥಾಪನೆ ಆದ ಪೂಜೆ ಬಂದತ್ತು. ನಿಗ್ಲು ಸೈನಿಕರು ಕುಲ್ದರತ್ತೆ ಬಾಬಾ ಮಂತ್ರವನ್ನು ಕೊರ್ತೇರು ಓದೋಡಾಪುಂಡು. ಸೃಷ್ಟಿಚಕ್ರ ಎಂಚ ತಿರುಗುನ್ ಪನ್ಪನಲ ಸಹ ಬುದ್ಧಿಡುಂಡು. ನೆನಪುದ ಯಾತ್ರೆಡು ಪೊಡಾಪುಂಡು. ನೆನಪುದ ವಿಕರ್ಮಲು ವಿನಾಶ ಆಪುಂಡು. ಭಕ್ತಿ ಮಾರ್ಗೋಡು ಮಾತೆರ್ದಲ ವಿಕರ್ಮ ಆದುಂಡು. ಪರತ್ ಪ್ರಪಂಚ ಬೊಕ್ಕ ಪೊಸ ಪ್ರಪಂಚ ರಡ್ಡು ಗೋಳಲು ನಿಕಲ್ನ ದುಂಬುಂಡು ಎದುರುಡುಂಡು. ಆಯ್ನೆರ್ದವರ ನಿಕಲಿಂದೇನು ಬರೆಯುವಲಿ ಪರತ್ ಪ್ರಪಂಚ ರಾವಣ ರಾಜ್ಯದ ವಿನಾಶ, ಹೊಸ ಪ್ರಪಂಚ ಜ್ಞಾನ ಮಾರ್ಗ ರಾಮರಾಜ್ಯದ ಸ್ಥಾಪನೆ. ಏರು ಪೂಜ್ಯ ಆದುಲ್ಲೇರು ಅಕಲೆ ಪೂಜಾರಿ ಆದುಲ್ಲೇರು. ಕೃಷ್ಣಲ ಸಹ ಪೂಜ್ಯ ಪೊರ್ಲಾದುಲ್ಲೆ ಕೂಡ ರಾವಣ ರಾಜ್ಯಡು ಪೂಜಾರಿ ಶ್ಯಾಮ ಆದು ಬಿಡ್ಪೇರು. ಇನ್ನೇನು ತೆರಿಪವನವು ಸಹಜವಾದುಂಡು. ಸುರುಸುರುಕ್ಕು ಪೂಜೆ ಸುರುವಾನಾಗ ಮಲ್ಲ ಮಲ್ಲ ವಜ್ರೋಡ್ದು ಲಿಂಗನು ಮಲ್ಪೇರು. ಅವು ಮಸ್ತ್ ಅಮೂಲ್ಯವಾದ ಉಪ್ಪುಂಡು. ದಯಪಂಡ ಬಾಬಾ ಈತ ಸಾಹುಕಾರ ಅದು ಮಲ್ತದರತ್ತೆ. ಆರೆ ಸ್ವತಃ ಸತ್ಯ ವಜ್ರ ಆದುಲ್ಲೇರು. ಆಯ್ನೆರ್ದವರ ಆತ್ಮಲೇನು ವಜ್ರ ಸಮಾನ ಅದು ಮಲ್ಪೇರು. ಐದವರ ಆರೇನು ವಜ್ರದ್ದು ಮಲ್ತದು ದೀವಡತೆ. ವಜ್ರನು ಏಪಲ ಮಧ್ಯಭಾಗಡು ದೀಪೇರು. ಪುಕರಾಜ ಮನಿತ ಜೊತೆ ಆತು ಶೋಭೆ ಉಪ್ಪುಚಿ. ಆಯ್ನೆರ್ದವರ ಮಧ್ಯಡು ವಜ್ರನ್ ದೀಪೇರು. ಬೇದ ಮೂಲಕನೇ ಅಷ್ಟರತ್ನಲು ವಿಜಯಮಾಲ್ಯದ ಮನಿ ಆಪೇರು. ಮಾತೆರ್ದಲ ಹೆಚ್ಚಿನ ಮೌಲ್ಯ ವಜ್ರದೊಪ್ಪುನು. ಊರಿನಕಲು ನಂಬರ್ ವಾರ ಆಪೇರು. ಮಲ್ಪುನಾರು ಶಿವಬಾಬಾ ಅದುಲ್ಲೇರು. ಇನ್ನು ಮಾತ ಪಾತಿರನು ಬಾಬನ ವಿನಃ ಬೇತೇರ್ಲ ತಿರುಪತಿ ಕೊರ ಸಾತೀಚ್. ಓದೊಂದು ಓದೊಂದು ಆಶ್ಚರ್ಯ ಅದು ಇತ್ತಿಲೆಕ್ಕ ಬಾಬಾ ಬಾಬಾ ಪನ್ಪೇರು ಕೂಡ ಬುರ್ದು ಪೋಪೇರು. ಶಿವಬಾಬಾಗು ಬಾಬಾ ಪಂದು ಪನ್ಪೇರು. ಆಯ್ದವರ ಅರೇನು ಏಪಲ ಬುಡ್ರೆ ಬಲ್ಲೆ. ಒಂಜಿ ವೇಳೆ ಬುಡಿ ಎರಡವು ಅಕಲ ಅದೃಷ್ಟ ಪಂದು ಪನುಡಾಪುಂಡು. ಏರ್ನ ಅದೃಷ್ಟಡು ಪೂಜೆ ಹಾಕಲು ಕೂಡ ಕರ್ಮನು ಅವೇ ರೀತಿ ಮಲ್ಪೇರು. ಆಯ್ನೆರ್ದವರ ಶಿಕ್ಷೆ ನಲ್ಲ 100 ಪಟ್ಟು ಜಾಸ್ತಿ ಆಪುಂಡು. ಪುಣ್ಯಾತ್ಮಯರೇ ಪುರುಷಾರ್ಥ ಮಲ್ತದ್ದು ಕೂಡ ಪಾಪ ಮಲ್ಪುನಿರ್ದವರ 100 ಪಟ್ಟು ಪಾಪ ಅದು ಬಿಡ್ಪುಂಡು. ಅಂಚಿನಕಲು ಕುಂಟೊಂದು ಬಿಡ್ಪೇರು. ವೃದ್ಧಿ ಪಡೆಯರೆ ಸಾಧ್ಯ ಹೆಜ್ಜೆ 100 ಪಟ್ಟು ಶಿಕ್ಷೆ ಹೆಚ್ಚಾಪುನಿರ್ದವರ ಸ್ಥಿತಿ ಶಕ್ತಿಶಾಲಿಯಾದ ಪೂಜೆ. ವಾ ಬಾಬಾರ್ದನಿಕಲು ವಜ್ರ ಸಮಾನ ಪರವು. ಅರಡ ದೇಹಕ್ಕೆ ಸಂಶಯ ಬರೋಡು. ಒವ್ವೇ ಕಾರಣೊರ್ದು ಬಾಬನ ಮುಡಿಯರ್ಡ ಆಕ್ಲೇನು ಮೂರ್ಖೇರು ಬಂದು ಬಂತಿರು. ಒಲ್ಪ ಆಂಡಲಿತ್ತದ್ದು ಬಾಬನು ನೆನಪು ಮಲ್ಪೊಡಾಪುಂಡು. ಇಂದೆರ್ದು ಶಿಕ್ಷೆ ಇರ್ದು ಬಿಡುಗಡೆ ಆಪರು. ಮುಲ್ಪನಿಕಲು ಪತ್ತಿ ತೇರ್ದು ಪಾವನ ಯಾರೇ ಬರ್ಪರು. ದುಂಬು ಇಂಚಿನ ಓವಾಂಡಲ ಕರ್ಮನು ಮಲ್ತಿತ್ತರಡ ಇರ್ದು ಶರೀರದ ಎತೊಂಜಿ ಕರ್ಮ ಪೋಪ ನಡಪುನು. ನಿಕಲಂತೂ ಅರ್ಧಕಲ್ಪಗಾದು ಇನ್ನು ಮಾತೆರ್ದಲ ಇತ್ತೆ ಮುಕ್ತಾಪರು. ಆಯ್ನೆರ್ದವರ ನಿಕ್ಲೇನು ತೂವಲ್ಲ ಎಂಕಲು ಏತಿ ಎಂಕಲ್ನ ಉನ್ನತಿ ಮಲ್ತೊಂದುಲ್ಲ ಬೇತೆಕ್ಲ ಸೇವೆ ಮಲ್ಪ. ಲಕ್ಷ್ಮೀನಾರಾಯಣರ್ನ ಚಿತ್ರೋಡ್ಲ ಮಿತ್ತು ಬರೆಯಲಿ. ಇಂದು ಆದುಂಡು ವಿಶ್ವಡು ಶಾಂತಿದ ರಾಜಧಾನಿ ಆದಪ್ಪನು. ಇತ್ತೆ ಸ್ಥಾಪನೆ ಒಂದುಂಡು. ಇಂದು ಗುರಿ ಧ್ಯೇಯವಾದುಂಡು. ಸ್ವರ್ಗಡು 100% ಸುಖ ಶಾಂತಿ ಪವಿತ್ರತೆ ಉಪ್ಪುಂಡು. ಮುಕಲ ರಾಜ್ಯಡು ಬೊಕ್ಕ ಊಲ ಧರ್ಮ ಪೂಜಿ. ಐನೆರ್ದವರ ಇತ್ತೆಪ್ಪುನ ಈ ತೊಂಜಿ ಧರ್ಮಲು ಮಾತಲ ಅವಶ್ಯವಾದ ವಿನಾಶ ಅವಡತ್ತೆ. ತೀರ್ಪವನಿಟ್ಟು ಮಸ್ತ್ ಬುದ್ಧಿವಂತಿಕೆ ಒಪ್ಪೋಡು. ಇಜ್ಜಿ ಪಂದಿತ್ತನ್ನ ತಮ್ಮ ಸ್ಥಿತಿದ ಅನುಸಾರಣೆ ತಿಳಿಪವಿರು. ಚಿತ್ರದ ಎದುರುಡು ಕೊಲ್ದು ವಿಚಾರ ಮಲ್ಪೊಡು. ಇನ್ನು ಮಾತೆತ್ತಲ್ಲ ತಿಳುವಳಿಕೆ ಅಂತ ನಿಕ್ಲೆ ತಿಕ್ಕದುಂಡು. ನಿಕ್ಲು ತೆರಿಯುವಂದರದಾನೆ ತಿರಿಪೇಲ ಬೋಡಾಪುಂಡು. ಆಯ್ನೆರ್ದವರ ಬಾಬಾ ಮ್ಯೂಸಿಯಂನು ದೆತ್ತೊಂದುಪ್ಪೇರು. ಗೇಟ್ ವೇ ಟು ಹೆವೆನ್ ಈ ಪುದರ್ ಮಸ್ತ್ ಎಡ್ಡೆ ಆದುಂಡು. ಅವು ದೆಹಲಿ ಗೇಟ್, ಇಂಡಿಯಾ ಗೇಟ್ ಅಂಡ ಇಂದು ಸ್ವರ್ಗದ ಗೇಟ್ ಆದುಂಡು. ನಿಕ್ಲಿತ್ತೆ ಸ್ವರ್ಗದ ಗೇಟ್ ದೆತ್ತೊಂದುಲ್ಲರು. ಎಂಚ ಚಕ್ರವ್ಯೂಹಡು ತಿಕ್ಕದು ಬೂರ್ಲೆಕ್ಕ ಭಕ್ತಿ ಮಾರ್ಗಡು ತಿಕ್ಕದು ಬೂರ್ವೇರು. ಮಾರ್ಗಲ ಏರೆಗ್ಲ ತಿಕ್ಕುಜಿ ಮಾತೆರ್ಲ ಮಾಯದ ರಾಜ್ಯಡು ಮಾತೆರ್ಲ ತಿಕ್ಕದು ಬುಡ್ದೇರು ಕೂಡ ಬಾಬಾ ಬತ್ತು ಪಿದೈ ದೆಪ್ಪಿರು ಏರೆಗ್ ಪಿದೈ ಬರ್ರೆಗ್ ಸ್ಟೇಜೋ ಆಕ್ಲಿಗ್ ಬಾಬಾ ತಾನೆ ಎಂಚಿನ ಮಲ್ಪರು ಆಯ್ನದವರನೆ ಬಾಬಾ ಪನ್ಪೇರು ಮಹಾಮೂರ್ಖೆರನ್ನು ಮುಲ್ಪನೆ ತುಲೆ ಏರು ವಿದ್ಯೆಯನ್ನು ಬುಡ್ದು ಬುಡ್ಪೇರು ಸಂಶಯ ಬುದ್ಧಿದಕಲಾದ ಜನ್ಮ ಜನ್ಮಾಂತರಗು ತಮ್ಮ ಅದೃಷ್ಟನು ಕೊಲೆ ಮಲ್ತನರು ಅದೃಷ್ಟ ಹಾಲು ಮಲ್ಪನ್ ಪಂದಿತ್ತನ್ನ ಇಂದೇ ರೀತಿ ಆಪುಂಡು ಗ್ರಹಚಾರಿ ಕುಲ್ಲು ನೇರ್ದವರ ಪವಿತ್ರ ಆಪುನ ಬದಲು ಅಪವಿತ್ರ ಆದ ಬಿಡುಪೇರು. ಆತ್ಮ ಗುಪ್ತವಾದ ಓದುಂಡು ಆತ್ಮನೇ ಶರೀರದ ಮಾತೆಲ್ಲ ಮಲ್ಪುಂಡು ಶರೀರ ಇಜ್ಜಂದೆ ಆತ್ಮ ಇಂಚಿನೆಲ್ಲ ಮಲ್ಪೆರೆ ಸಾಧ್ಯ ಇಚ್ಚಿ ಅಂಡ ಆತ್ಮ ಪಂಡ ತೆರಿಯುನನೆ ಪರಿಶ್ರಮದ ಕೆಲಸ ಆದುಂಡು. ಆತ್ಮ ನಿಶ್ಚಯ ಮಲ್ಪಂದತ್ತಂದ ಕೂಡ ದೇಹಾಭಿಮಾನೋಡು ಬತ್ತು ಬಿಡ್ಪೇರು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದು ತಿಕ್ಕಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕ್ಲೆಗ್ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲೆಗ್ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಪರಮ ಶಿಕ್ಷಕನ ವಿದ್ಯೆ ಎಂಕ್ಲೆನು ನರಡ್ದು ನಾರಾಯಣ ಅದು ಮಲ್ಪುನಂಚಿನ ಆದುಂಡು. ಇಂದುವೆ ನಿಶ್ಚಯರ್ದು ಗಮನದಿದು ಓದಡಾಪುಂಡು ಓದವನಂಚಿನ ಶಿಕ್ಷಕರನ್ನು ತುಯ್ಯರಬಲ್ಲಿ. ರಡ್ ಆತ್ಮಾಭಿಮಾನಿ ಆಪನ ಪುರುಷಾರ್ಥ ಮಲ್ಪಡಾಪುಂಡು ಮರುಜೀವಿಯಾದುಲ್ಲರು ಆಯ್ನರ್ದವರ ಈ ಶರೀರದ ಭಾನುನು ಬುಡೋಡಾಪುಂಡು ಪುಣ್ಯಾತ್ಮಾವುಡು ಓವೇ ಪಾಪಕರ್ಮನು ಮಲ್ಪೆರಬಲ್ಲಿ. ವರದಾನ ಸ್ವದರ್ಶನ ಚಕ್ರದ ಸ್ಮೃತಿರ್ದು ಸದಾ ಸಂಪನ್ನ ಸ್ಥಿತಿತ ಅನುಭವ ಮಲ್ಪುನಂಚಿನ ಮಾಲಾಮಲ್ಭವ. ಏರು ಸ್ವದರ್ಶನ ಚಕ್ರಧಾರಿಯಾದ ಉಪ್ಪಿರಕಲು ಮಾಯದ ಮಸ್ತ್ ಪ್ರಕಾರದ ಚಕ್ರೋಡ್ದು ಮುಕ್ತಾದ ಉಪ್ಪಿರು. ಒಂಜಿ ಸ್ವದರ್ಶನ ಚಕ್ರ ಮಸ್ತ್ ವ್ಯರ್ಥ ಸಂಕಲ್ಪನು ಸಮಾಪ್ತಿ ಮಲ್ಪುನಂಚಿನಾದುಂಡು. ಮಾಯೆನು ಗಿಡಪುನಂಚಿನಾದುಂಡು. ಐತ ಎದುರುಡು ಮಾಯ ಉಂತೆರೆ ಸಾಧ್ಯ ಇಚ್ಚಿ. ಸ್ವದರ್ಶನ ಚಕ್ರಧಾರಿ ಜೋಕುಲು ಸದಾ ಸಂಪನ್ನಾದುಪ್ಪುನ ಕಾರಣ ಅಚಲದಾದುಪ್ಪಿರು. ಸ್ವಯಂನ ಮಾಲಾ ಮಲ್ಪಂದು ಅನುಭವ ಮಲ್ಪಿರು ಮಾಯೆ ಖಾಲಿ ಮಲ್ಪೆರೆ ಪ್ರಯತ್ನ ಮಲ್ಪುಂಡು. ಅಂಡ ಮೊಕಲು ಸದಾ ಎಚ್ಚರಿಕೆ ಬುದ್ಧಿವಂತಿಕೆ ಜಾಗೃತ ಜ್ಯೋತಿಯಾದುಪ್ಪಿರು. ಆಯ್ನಿರ್ದವರ ಮಾಯ ಇಂಚಿನ ಮಲ್ಪೆರ್ಲ ಆಪುಜಿ ಏರ್ನ ಕೈತಲ ಟೆನ್ಷನ್ ರೂಪಿ ಕಾವಲುಗಾರ ಎಚ್ಚರಿಕೆ ಡುಪ್ಪುಂಡು. ಅಕಲು ಸದಾ ಸುರಕ್ಷಿತ ಆದುಪ್ಪಿರು. ಸ್ಲೋಗನ್ ನಿಕಲ ಪಾತೆರ ಈ ರೀತಿ ಸಮರ್ಥ ಆದುಪ್ಪಡು ಐತು ಶುಭ ಬೊಕ್ಕ ಶ್ರೇಷ್ಠ ಭಾವನೆ ಸಮಾವೇಶ ಆದುಪ್ಪಡು. ಅವ್ಯಕ್ತ ಸೂಚನೆ ಈತ ಲಗ್ನದ ಅಗ್ನಿನ ಪ್ರಜ್ವಲಿತ ಮಲ್ಪಲೆ ಈ ಯೋಗನು ಜ್ವಾಲಾರೂಪಿಯಾದ ಮಲ್ಪಲೆ. ಶಕ್ತಿಶಾಲಿಯನ ನೆನಪುಗು ಸತ್ಯ ಹೃದಯದ ಪ್ರೀತಿ ಇಪ್ಪುಂಡು. ಸತ್ಯ ಹೃದಯದ ಕುಲು ಸೆಕೆಂಡ್ ಬಿಂದುವಾದ ಬಿಂದೂರು ಸ್ವರೂಪ ಬಾಬಾನ ನೆನಪು ಮಲ್ಪೊಲಿ. ಸತ್ಯ ಹೃದಯದ ಕುಲು ಸತ್ಯ ಸಾಹೇಬನ್ನು ರಾಜಿ ಮಲ್ತೊನ್ನ ಕಾರಣ ಬಾಬನ ವಿಶೇಷ ಆಶೀರ್ವಾದಲು ಪ್ರಾಪ್ತಿಯಾಪುಂಡು. ಉಯಿರ್ದು ಸಹಜವಾದ ಒಂಜಿ ಸಂಕಲ್ಪನು ಸ್ಥಿತವಾದ ಜ್ವಾಲಾ ರೂಪದ ನೆನಪುದ ಅನುಭವ ಮಲ್ಪೊಲಿ. ಶಕ್ತಿಶಾಲಿ ಪ್ರಕಂಪನನು ಪರಡೊಲಿ. ಅಚ್ಚ, ಓಂ ಶಾಂತಿ.